ವಾಯ್ಸ್ ಆಫ್ ಪುತ್ತೂರು ತೂಂದಿಪ್ಪುನ ಮಾತ ವೀಕ್ಷಕರಿಗೆ ನಮಸ್ಕಾರ. ನಮ್ಮೈನಿ ಬಂಟ್ವಾಳದ ಮುಡೂರು ಪಡೂರು ಜೋಡು ಕಡೆ ಕಂಬಳಾಡುಲ್ಲ ಇತ್ತೆ ಈ ಕಂಬಳಾಡು ನಮ್ಮ ಒಂಜಿ ಹೊಸ ತಂಡ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರನ ತಂಡದೊಟ್ಟಗುಲ್ಲ ಮುಕ್ಲು ಪಾಲ್ಪಡೆನ ಫಸ್ಟ್ ಕಂಬಳಾಡೆ ಒಂಜಿ ಮೆಡಲ್ಲ ಮಲ್ತೇರು ಆ ತಂಡದ ಒಂಜಿ ಪರಿಚಯ ಮಲ್ತೊಂದು ಬರ್ಕ ಸರ್. ಇತ್ತೆ ಪನ್ಲೆ ಇತ್ತೆ ಹರಿಯಪ್ಪ ಶೆಟ್ಟರ್ ಪಂಡ ಏರು ನಿಕ್ಲೆ ಕಂಬಳಗ ದಾಯ ಬತ್ತರು ಅನ್ ಪಂಡ ಈ ವರ್ಷ ಒಂಜಿ ಸುರು ಐಕಳಡು ಪಾಲ್ಪಡೆಯಾರು ಕಟ್ಪಾಡಿಗಲ್ಲ ಜಾಕೋಟೆ ಎನ್ನ ಪುದಾರ್ ಒಂದು ದಕ್ಷಿಣ ಕನ್ನಡ ಜಿಲ್ಲೆ ಪನ್ನ ಪರಶುರಾಮ ಶಿಶ್ರಿ ಮೂಲು ನಾಗಬ್ರಹ್ಮ್ಯರ ಪುಟುದಿನ ಊರು ಮೂಲು ಗ್ರಾಮ ದೇವರಿಗೆ ರಥೋತ್ಸವ ಆಪುಂಡು ನಾಗದೇವರಿಗೆ ನಾಗಮಂಡಲ ತಂತಂಲೇಶ ಆಶ್ಲೇಷ ಬಲಿ ಆಪುಂಡು ದೈವಗೂ ಬಂಡಿಡು ಬಲಿ ನೇಮಾಲ ಆಪುಂಡು ಅನದಿ ಕಾಲದ ಕಟ್ಟಲಂದು ಪೂರ್ವಕಾಲದ ಪದ್ಧತಿಲಂದು ಅರಸು ಸೀಮೆ ಪಂಡಿನ ಬಿಟ್ಟು ಕಮ್ಮಲು ಕಾಟು ಕಟ್ಟುವರು ಕಮ್ಮಲು ಬಾಲಿಯವರು ಅಂಚೆನೆ ಈ ಮಿಜಾರ್ದ ಹರಿಯಪ್ಪ ಸೇಟ ನಗಲ ಕಾಟ್ಲೇನು ಎಂಡ ಪಂಡೇರು ಅಂಚ ಕಟ್ಟದೇರು ಕಟ್ಟದ ದಿನನೇ ಬಹುಮಾನಗಳು ಪಡೆದಿರಾರು ಫಸ್ಟ್ ಬಹುಮಾನ ಒಂಜನೇ ಬಹುಮಾನ ಪಡೆದಿನಾರು ಅಂದು ಬೊಕ್ಕ ರಡ್ಡು ಕಂಬಳೋಡು ಸೆಮಿಟ್ ಉಂದಾಂಡು ಕೊಂಡು ಅಲ್ತ ಮುರಾಣಿ ಅವು ಎರುಗೊಂಚೂರು ಹುಷಾರಿತ್ತು ಅಂಚ ಒಂಜಿ ಉಂದಾಂಡು ಅತ್ತೆ ಎన్ని ಕಟ್ಟತಾರೆ ಅಟ್ಲ ಪಲ್ಲೆ ಒಂಜಿ ತಂಡ ಮಲ್ಪೋಡು ಎರುನು ಕಟ್ಟೋಡು ಪನ್ಪಿನ ಒಂಜಿ ಒಂದು ಎಂಚ ಉಮೇದ್ ಎಂಚ ಬತ್ತು ಫಸ್ಟ್ ಇಂಜಿನ ಕಂಬಳ ಪೋಂದುಲ್ಲ ಎಂಕುಲು ಬಸ್ ಸ್ಟ್ಯಾಂಡ್ ಉಪ್ಪುನ ದುಂಬು ಮೂಡಬಿದ್ರಿ ಅನ್ನ ಏಜೆಂಟ್ ಅದಿತ್ತು ದುಂಬು ಅಪಲ ಎಂಕುಲು ಮೂಡಬಿದ್ರಿ ಬಸ್ ಸ್ಟ್ಯಾಂಡ್ ಯುವ ಸಹೋದರನ್ನು ಕಟ್ಟದಿತ್ತ ಒಂದು ಕರಿಂಜದ ಯೂನಿವರ್ಸಿಟಿ ಎರು ಕೊಡ್ತಿತ್ತೇರು ಅಂಚ ಅಂಚ ಇಂಕ್ಲೆ ದುಮ್ಮುಂಚಲ ಹಿಂಗೆ ಕಂಬಳ ಒಂದುಂಡು ದುಮ್ಮು ಅಂದ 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 ಇಂಗ್ಳು 2-3 ವರ್ಷ ಬಸ್ ಸ್ಟ್ಯಾಂಡ್ಲೆ ಕೊಡು ಗಿಡದಿತ್ತ ಎರು ಅಂಚ ಅದು ಮೇರೆ ನಮ್ಮ ಜಯನನ್ನು ಪಾತ್ರ ಒಂದು ಬೊಕ್ಕ ಇಂಕ್ಲು ಒಂಜಿ ಟಿಮ್ ಮಲ್ಪ ಬಂದು ಅಂಚ ಅದು ಬೊಕ್ಕ ಎಂಕಲ್ ಗಿಡವನ ಪಣಪಿಲ್ ಪ್ರವೀಣ್ ಕೋಟೆ ಅಂತ ಸಿಕ್ಕಿಯರು ಅಂಚೇನಿ ನಮ್ಮ ಬಜಗೋಳಿ ಮೇರ್ ದಿನಸನ್ನ ನಗಲು ಸಿಕ್ಕಿಯರು ಮಾಲ ದಿನಸನ್ನ ನಗಲು ಬೊಕೊಂಜಿ ರಂಜಾಲ ದಿನಸನ್ನ ನಗಲು ಎಂಕಲ ಗ್ರೂಪ್ ಒಂಜಿ ಎಡ್ಡ ರೀತಿ ನಡ್ತೊಂದುಂಡು ಪುರ ಒಂದು ಎಡ್ಡ ಒಂಜಿ ಮಾತೆರ್ಲ ಒಂಜಿ ಸಹಕಾರ ಮಲ್ಪಿಯರು ಮಾತೆರ್ಲ ಎಡ್ಡ ಬೇಲೆ ಮಾಲ್ತದು ಎಡ್ಡ ಒಂಜಿ ಇವರು ಬಹುಮಾನ ಪಡೆಪುಡು ಬಂದು ಒಂಜಿ ಬೇಲೆ ಮಾಲ್ತೊಂದು ಇರಗಲು ಫೈನಲ್ ಬರೋಡು ಏತು ಜೊತೆ ಏರು ಕಟ್ಟುದಾರು ಸರ್ ಇತರ ಒಂಜಿ ಆಜಿ ಕಂಜಿಲಿ ಹೆಂಗಂದ ಎಂಕಲ್ ಆಯ್ತು ಕಂಬಳ ನಾಲ್ ಎಂಜ ಬಿಡ್ದ ಇಂಥ ದಿನ ಎಂಕಲ್ ಕಾಂತವರ ಬಂದೊಟ್ಟು ಒಂಜಿ 10 ವರ್ಷ ಗಿಡ್ದೇವ್ರು ಕಟ್ಟಿನಾಗಲು ಅಗಲೊಟ್ಲೆ 30 ವರ್ಷ ಇತ್ತಿನೇನಿ ಇಂಥ ದಿನ ಎಂಕಲ್ ಕಂಜಿ ಕೊಂಜಿ ಉಸಾರ್ದ ಎಂಕಲ್ ಎಬ್ಬಿ ಮಲ್ತ ಬರ ಗಿಡ ಪೊಂದಿಲ್ಲ ಅಗಲ ಎಂಕಲ್ ಬಾರಿ ಸಾಕಾರ ಅಗಲೊಟ್ಟಿಗೆ ಸೇರ್ದು ಬಂದು ಮಲ್ತವಲ್ಲ ಅಂದ ಅವಲ ಒಂಜಿ ಕಾಂತೇಶ್ವರ ದೇವರ ಬಾರಿ ಪುಣ್ಯಕ್ಷೇತ್ರದ ಊರವು ಕಾಂತಾರ ಬಂದುಡ್ಡು ಅಂಚೆ ನಿಂತ ಕಟ್ಟದ ಒಂಜಿ ಮೆಡ್ಲು ಮಲ್ಪೇನ್ ಉಲ್ಲ ಇಲ್ಲ ಏರು ಗಿಡವನಾರು ಏರು ಗಿಡವನಾರು ಪಣಪಿಲ್ ಫ್ರೆಂಡ್ ಕೋಟೆ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಿದ್ನಾರು ನಾನೊಂಜಿ ನಗರ ಗಿರಿಸಿಯರು ಬಿ ಇಯರ್ಲಿ ಗಿಡವನಾರು ನಮ್ಮ ಅವ್ರಲ್ಲ ಬಹುಮಾನ ಪಡೆದಿನಾರಿ ಅಂದ ಬೊಕ ಏರು ಬಿಡಿಪಿನಾಗಲು ಅತ್ತ ಈ ಥರ ಪೂರ ಜನಕ್ಕಲ್ಲ ರೀತಿ ಕೆಲಸ ರೆಡ್ಡ ನೆಟ್ಟಿಲ್ಲೇರಾಗಲಿ ತೊಂದರೆ ಇತ್ತೆ ಇರ್ನೊಂಜಿ ಒಂದು ಹೊಸ ತಂಡ ಈ ತಂಡದ ಸದಸ್ಯರು ಪೂರ ಒಲ್ಪದಕ್ಲೆ ಎಂಚ ಉಲ್ಲೇರ ಸಹಕಾರ ಎಂಚ ಉಂಡು ಸದಸ್ಯರನ್ನಾಗ ಪೂರ ಮೂಡ್ಬಿದ್ರೆ ಮುಟ್ಟ ಊರ್ದಾಗಲಿ ಪೂರ ಬೊಕ ಪರಿಸರದ ಬೊಕ ನಮ್ಮ ಇಲ್ಲದೆ ಇರ್ತಕ್ಕನೆ ಪೂರ ಆಗಲಿ ಬೇಲೆ ಮಲ್ಪಿರು ನೆರೆಕರ್ದಾಗಲಿ ಅನ್ನೋದು ಬೊಕ ಎಡ್ಡ ನಮ್ಮ ಸ್ವಂತ ಇರ್ತಕ್ಕನೆ ಬೇಲೆ ಮಲ್ಪಿರ್ದಲ್ಲ ಪಂಡ್ರಜ್ಜಿ ಏತು ಜನ ಉಲ್ಲಾರಿ ಒಂಜಿ 15 ಜನ ಮುಟ್ಟಲ್ಲ ನಮ್ಮ 20 ಜನ ಮುಟ್ಟಲ್ಲ ಇರೋದಂತ ಇತ್ತೆ ಹೊಸ ತಂಡ ಇಲ್ಲದ ಸಹಕಾರ ಎಂಚ ಉಂಡು ಇತ್ತೆ ಇರು ಸುರು ಎರು ಕಟ್ಟುವೆ ಪನ್ನಗ ಇಲ್ಲಲು ದಾದ ಪಂಡೇರು ಮಾತೆರ್ಲ ಖುಷಿ ಇಲ್ಲಾಡು ಫಸ್ಟ್ ಕಂಬಳೋಡೆ ಫಸ್ಟ್ ಮೆಡಲ್ ಮಲ್ದ ಭಾರಿ ಖುಷಿ ಮಾತೆರೆಗಳ ಮಣ್ಣು ಸೆಮಿಫೈನಲ್ ರಡ್ಡು ನೆಟ್ಟು ರಡ್ಡು ಮುಂಜಾನೆ ಸೆಮಿಫೈನಲ್ ಪೋಂಡು ಬೇಜಾರಜ್ಜಿ ಆತ ಬರ್ಪಿನೇ ಮಲ್ಲ ಅಂದತ್ತೆ ಇರಗೆ ಈ ಸುರು ಎರು ಕಟ್ಟನಾಗ ಏರು ಮಾರ್ಗದರ್ಶನ ಕೊರಿಯರ್ ಬಂಡ ಎಂಚಿತ್ನ ಎರು ಗೆತ್ತ ನೋಡು ಎಂಚ ತೂವ ನೋಡು ಅವು ಜಯಣ್ಣನೇ ಪನ್ಲೆ ಸರ್ ನಗ ಮಗುಲ್ ಬತ್ ಪಂಡೇರ್ ನಮ್ಮಡ ರಡ್ ಕಂಜಿಲಿ ಅಂಚ ನಮ್ಮನೆ ಕೊಡ್ತೀನಿ ಅಲ್ಲಿ ಮಿತ್ತೋಡು ಸಿದ್ರಮಣ್ಣ ಕೊಡ್ತೀನಿ ಕಂಜಿಲಿದ್ದ ಬೇತಂಜಿ 2-3 ಅಮೌಂಟ್ ಪೂರ ಮಲ್ಲೆ ಬಂಡೇರು ಮೇರ್ಲ ಇಲ್ಲಿ ಗಟ್ರಿ ಜಾದೇರು ಕೇಳಿ ಗುಡ್ಲಿಕ್ಕೆ ಕೊರ್ಕ ಬಂಡೇರು ಅಂಚ ಇರು ಒಂದು 19 ಮೆಡ್ಲ್ ಆತನು ಬಾರಿ ಖುಷಿ ಏರು ಕೊಡ್ತಾರೆ ಅರೆಲ್ಲ ಒಂಜಿ ಖುಷಿ ಆತನು ಏರು ಎನ್ನ ಬಹುಮಾನ ಬಾರಿ ಒಂಜಿ ವಿಶೇಷ ವಿಶೇಷ ಅವು ಒಂಜಿ ನಗತ್ತು ಬರ್ಪಿನಾಕ ಒಂದು ಫಸ್ಟ್ ಕಂಬಳ ಕಾಂತ ಬಾರ ಬುಧ ಬಾರ ಜೋಡ್ಗರು ಅಗಲೇ ಒಂಜಿ ಬಹುಮಾನ ಮಾಲ್ತು ಕೊರಿಯರು ಅಗಲ ಪೂರ ಸರ್ವಶಕ್ತಿಲು ಪೂರ ಬಹುಮಾನ ಮಾಲ್ತು ಕೊಡ್ತೀರು ಎಂಕಲ್ ದನಿಕಲ್ ಮೇರು ಮಿಜಾರ ಹರಿಯಪ್ಪ ಸೇಟ್ರು ಬಂದು ಬಾರಿ ಒಂಜಿ ದೇವರನ ಭಕ್ತಿ ಮೇರು ಗ್ರಾಮ ದೇವರು ದೈವದ ಪುರ ಚಾಕಿರಿ ಮಲ್ಪನಾರು ಅಂಚಾದು ಜತ್ತಿನ ಕೂಟೋಡೆ ಯಾರು ಬಹುಮಾನ ಪಡಿತೀರಾರು ಕಾಂತ ಬಾರ ಬುಧವಾರ ಜೋಡ್ಗೆರೆ ಕಂಬಳು ಸರ್ ನಮಸ್ತೆ ಇತ್ತೆ ಸುರುತ ಕಂಬಳಡೆ ಬಹುಮಾನ ಮಲ್ತಾರೆ ಏತ ತಂಡ ಮಸ್ತ್ ವರ್ಷದ ಕೂಟಡಿ ಇತ್ತುಂಡಲ್ಲ ಮೆಡಲ್ ಮಲ್ಪರ ಹಾಕ್ಲಿಕ್ಕೆ ಬಂಗ್ ಹಾಪುಂಡು ಇರು ಸುರುತ್ತ ಕೂಟಡೆ ಒಂಜಿ ಮೆಡಲ್ ಮಲ್ತಾರೆ ಆ ಒಂಜಿ ಸಂತೋಷದ ಕ್ಷಣ ಇರಗೆ ಎಂಚೆತ್ತುಂಡು ಸಂತೋಷ ಪೂರ ಎಂಚ ಸಂತೋಷ ಆತಂಡು ಎಂಚೆತ್ತುಂಡು ಆ ಒಂಜಿ ಪ್ರೈಸ್ ದೆತ್ತೊಂದ ಒಂಜಿ ಕ್ಷಣ ಇರಗೆ ಎಂಚಾತು ಖುಷಿ ಅದು ಸಂತೋಷ ದುಮ್ಮು ಮನ್ನಾರ ಏರು ಗಿಡ ಪನ್ನೆ ದುಮ್ಮೆ ಕಮಲ ಗುಟ್ಟು ಇರ್ತಾರೆ ದುಂಬ ಆಳುವೇರ್ನ ಏರ್ಲೆಡಪ್ಪ ಪೋಲ್ತೆ ಆನಂದ ಆಳುವೇರ್ನ ಏರ್ಲೆಡಪ್ಪ ವಿಚಾರ ಗೊತ್ತು ಅಂದು
ಎರು ಬತ್ತಾರೆ ಬತ್ತಾರೆ ಪೋಂದಿತ್ತು. ಅಂದ ಅಂದ ಇಂಟ್ರೆಸ್ಟ್ ಬರ್ತದೆ ಕಂಬಳದ ಬಗ್ಗೆ ನೀರು ಕಟ್ಕೊಂಡು ಮೇಲೆ ಎಂಗ್ಲ ಮೂಲ ಕಾರಣನೇ ಎನ್ನ ಪಲೈ ಬೇರೆ ಮಗೆ ಮಲ್ಲೈ ಎನ್ನ ಪಲೈ ಸುರೇಶ್ ಶೆಟ್ರು ಆರಿಮೆಂಟ್ಸ್ ತೋಟ ಬೊಂಬಾಯಿ ಉಪ್ಪುನು ಇತ್ತ ಬೈದೇರು ಕಮಲ ಬೈದೇರು ಇತ್ತ ಇತ್ತೇರು ಇತ್ತ ಪೋಯರು ಅರ ಸಾಕರೋಡು ಎಂಕ್ಲು ಫುಲ್ ಒಂದು ಮಲ್ತಂದು ಸುರೇಶ್ ಶೆಟ್ರು ಬೊಕ್ಕ ಇರ್ನ ಕಂಬಳೋಡ್ಲ ಇರ್ನ ಪೂಕರತ್ತ ಕಂಬಳ ಬೇತೆ ಏರು ಬಂಟೆ ಕಾಟದ ಚಪುಡ್ನ ಅಂಚೆನೆ ಮನಸ್ಸು ಉಲ್ಲಾಸ ಬೋಡ ಸ್ಟೇಡಿಯಂದ ಕಂಬಳನೇ ಬೇತೆ ಪೂಕರತ ಕಂಬಳ ಬಣ್ಣ ಪೂಕರೆ ಬಾರ್ದು ದೈವದ ಪುರ ಆರಾಧನೆ ಏರು ಬಂಟೆಗೆ ಪುರ ಕಾಟದ್ದು ಬಾರಿ ಕ್ರಮಟ ಆವಡ ಕಂಬಳ ಪುರ ಹಾಗೆ ಅಮೇಸ್ವಿತಿದಾಗ ಪುರ ಜಪ್ಪರಜ್ಜಿ ಇಂಚೆ ಪುರ ಆಚಾರ ವಿಚಾರ ಪುರ ಆರಾಧನೆ ದೈವ ಆರಾಧನೆ ನಾಗದೇವರ ಭೂಮಿದ ಒಡಿ ಇಂಚತ್ತಿನ ಬಲತ್ತಿನ ಮಾತ್ರ ಏರು ಕಾಟದ ಬಹುಮಾನ ಪಡೆಯಲಿ ಸರ್ ಪನ್ಲೆ ಮುರಣಿ ಸುರೂತ್ತ ಕಂಬ್ಲಡ್ ಮೆಡಲ್ ಮಲ್ತಿನ ಎರುವು ಆಯ್ತ ಪುದರ್ ಸ್ವಭಾವ ಪುರ ಎಂಚ ಇಂಬೆ ಬೊಲ್ಲೆ ಬಾರಿ ಪಾಪ ಇವರು ಜೋಕುಲ ಬತ್ತಮೂಲಿ ಮ್ಯಾನ್ ಬೊಕ್ಕಾಯ ಕಾಲೆ ಆಯ್ ಮುರಣಿ ಮೆಡಲ್ ಮಲ್ತಿನ ಬೊಳ್ಳೆ ಬೊಕ್ಕ ಕಾಲೆನ ಒಟ್ಟಿಗೆ ಜೋಡಿ ಅದು ಮಿಜಾರ್ ಬೊಲ್ಲೆ ಮಿಜಾರ್ ಕಾಲೆ ಮಿಜಾರ್ ಬೊಲ್ಲೆ ಎಂಚ ಸ್ವಭಾವ ಶಾಂತ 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 ರಡ್ಲ ಶಾಂತ ಪಂಡ ಇಲ್ಲದಕ್ಲೆಗ್ ಮಾತ್ರ ಪಿದೈ ಬತ್ತನ ತಾಡ್ನ ಗಿಣ್ಣದಲ್ಲ ಅಲ್ಲ ಕಾಲೆ ಕಾಳೆ ಕಾಳೆ ಎಂಚಲ್ಲಿ ಸ್ವಭಾವ ಕಾಲೆಲ್ಲ ಸ್ವಭಾವ ಬಾರಿ ಬಾರಿ ಪಾಪದ ಬಾರಿ ಪಾಪದ ಇನಿ ಅಂಡ ಬೇತೆ ಬೇತೆ ಜೋಡಿ ಆ ಜೋಡಿ ಮಲ್ತ ಎಂಕ್ಲು ಅಂಚ ನಿಂಬೇನ ಪುದರ್ ಸರ್ ఆయన పుదారు మోడి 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 ಒಂದು ಕಾಂತಾವರದಾಗ ಕಾಂತಾರ ಬಾಂದೊಡ್ದೇರು ಅವು ಕೊಂಚ ಅವಲ ಬಾಂದೊಡ್ದೇರು ಆಯ್ತಾ ಪುದಾರು ಬೊಲ್ಲೆ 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 ಎಂಜ ಮುಗ್ಲ ಎಂಚ ಸ್ವಭಾವ ಸ್ವಭಾವ ಏರಿಗಳ ತಾಡುಜ ಶಾಂತ ಈಗಲೂ ಶಾಂತ ಮೋನೆ ಪೂಜೆ ಸಮಾಧಾನ ಮತ್ತೆ ತೊಂದರೆ ದಾಲ ತೊಂದರೆ ಈಗಲೇ ಮುಲ್ಪ ತೂರಣೆ ಗೊತ್ತಪ್ಪಂಡು ಶಾಂತ ರೂಪ ತಂದಿದೆ ಎಂಕ್ಲೆ ಇತ್ತು ಕೈತಲಿತ್ತಿರ್ಲ ದಾಲ ಮೇ ಬಜ್ಜಿ ಬಾಪ ಇಲ್ಲಲ್ಲಿ ಏರು ಡೈಲಿ ತಗೊಂಡು ಡೈಲಿ ಜೈನ್ ತುಂಬ ಅಲ್ಲಿಯವ್ರು ಮಿತ್ತೊಟ್ಟಿತ್ತು ನೀರು ತಗೊಂಡಿತ್ತು ಇಂದು ಬಡ್ಕಲಾಡು ನಮ್ಮ ಬಡ್ಕಲಾಡು ಹರಿಶ್ ಬಂಟ್ನಾರ್ ಅಡ್ಡಬಲ ದೇವರು ಹುಟ್ಟಿದ ಒಂಜಿನ ಬಹುಮಾನ ಮಲ್ಪೇರು ಆರು ಇಲ್ಲ ಬಂದು ಗಿಡ ಓದ್ತೀರು ಗಿಡನ ಬಾರಿಸೋ ಪಾರ್ ನಜ್ಜ 19 ಅಡ್ಡು ಬಿಡ ಗಿಡರೇ ಭಾರಿ ಜೋಡ್ದ ಕಂಜಿ ಬೊಕ್ಕೊಂಜಿ ಗುರುಬಲ ಉಂಡ ಕಂಜಿಗೆ ಅಂಚೆ ಹತ್ರ ಬಹುಮಾನ ಮಲ್ತ ನಾವು ಅಂಚಿದ ಕಂಜಿನ ಈರೆ ತಗೊಂಡು ಡೈಲಿ ಜವು ಇತ್ತ ಅಲ್ಲಿಯವ್ರ ಮಿತ್ತ ಇರ್ತನ ಇತ್ತ ಇಲ್ಲಡಿಲ್ಲ ರಡ್ಲ ನಮ್ಮ ಬೊಕ್ಕ ಮಾತಾಡ್ಲಿಲ್ಲ ಇರ್ದಾಗ ಬಾರಿ ಕೊಂಡಾಡ ಈ ರಡ್ ಮಾಡ ಬಜಿ ಪಾಪ ಬಾರಿ ಕ್ಲೀನ್ ಅದ ನೀಂದಿನ ಪತ್ತನ ಎಡ್ಡ ಆರೋಗ್ಯ ಎಡ್ಡ ಬೊಕ್ಕ ಅವು ಬಣ್ಣ ಅವು ಬಾಂದೊಡ್ದ ರಡ್ಲ ಕಾಂತಾರ ಬಾಂದೊಟ್ಟು ಬಣ್ಣಾಗ ಅವೊಂದು ದುಮ್ಮದ ದೇವರನ್ನು ವಾಡಿಕೆನುಂಡು ಕಣ್ಣತ್ತಿನ ಕಾಂತೇಶ್ವರ ದೇವರು ಕಾರತ್ನ ಕಾರಂಜೇಶ್ವರ ದೇವರು ತಿಗಲತ್ನ ಶಿವರೂಢ ಕೊಡಮಂದಾನ ಆನದಿ ಕಾಲದ ಪೂರ್ವಕಾಲದ ಪದ್ಧತಿ ಪ್ರಕಾರ ಕಾಂತೇಶ್ವರ ದೇವರು ಏಳು ಗೊಪ್ಪದ ಹೊರಗೆ ಕಥಾ ಸಾರಾಂಶದ ಜಾಗವು ಅಂಚಾದ ಪಣಗ ಬಾಂದೊಟ್ಟು ಬಣ್ಣ 10 ವರ್ಷಕ್ಕೆ ಇರ್ದೇರು ಕಾಡು ಭಾರಿ ಬಹುಮಾನ ಮಾಡಿದೆ ನಾನು 30 ವರ್ಷ ಆಗಲೊಟ್ಟು ಇರ್ತೀನಿ ಅಂದ ಅವು ಸರ್ ಈತು ಬರ್ತು ಪಾತೇರ್ದು ಇರ್ನ ಒಂಜಿ ತಂಡದ ಪರಿಚಯ ಮಲ್ತು ಕೊರಿಯರ್ ಎಂಗ್ಲನ ವೀಕ್ಷಕರ್ನ ಪರವಾದ ಎಂಗ್ಲನ ಪರವಾದ ಇರೆಗ್ ಮಸ್ತ್ ಧನ್ಯವಾದ ಖಂಡಿತ ಇರ್ನ ತಂಡಗ್ ನನಾತ್ ಯಶಸ್ಸಾವಡು ನನಾತ್ ಮೆಡಲ್ ಆದ ಎಡ್ಡೆ ಪುದರ್ ಬಾರಡು ಪನ್ಪಿನ ಒಂಜಿ ಆಶೆ ಎಂಗ್ಲನ ಧನ್ಯವಾದ ಬೋರ್ಡು ಧನ್ಯವಾದ